ಹಾಯ್ ಯಾನ್ ಮಲ್ಲಿಕ ಯಾನ್ ನಿಮಗೆ ಕೊಕ್ಕರ್ ಮೀನಿಂದ ಫ್ರೈ ಎಂಚ ಮಲ್ಪುಂಡು ಬಂತೋಜಾವೆ ಐಕನ್ ಏತ್ ಮೀನ್ಗೆ ತಂದೆನ್ ಪನ್ಪೆ ಎಂಚ ಇಪ್ಪುಂಡು ಮೀನು ಒಂದು ಇತ್ತೆ ಮೀನನ್ನು ಎಡ್ಡೆ ಕ್ಲೀನ್ ಮಲ್ತದಿಗೆ ತಂದೇನೆ ಕ್ಲೀನ್ ಮಲ್ದಿಗೆ ತಂದೆ ಮತ್ತೆ ಚೂಲಿಗೆ ಪರೆಪ್ಪುಂಡು ಮಿತ್ತದ ಚೂಲಿಗೆ ಎತ್ತದು ಮಲ್ತಿಗೆ ನೋಡು ಒಂದು ಮೀನು ಮಸಾಲ ತಾಗೋಡ್ದುಂಡು ಇಂಚ ಬರ್ತದಕ್ಕೆ ತಂದೆ ಮಸಾಲೆ ಎಡ್ಡೆ ಒಯ್ತ ನೋಡು ನನ್ನ ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಒಂದು ಮೀನು ಮಸ್ತ್ ಟೇಸ್ಟ್ ಉಂಡು ತಿಂಡ್ರಿಗೆ ಬತ್ತಿ ಕುರ್ಚಿದಂಚೆನೆ ಒಂದು ಮೀನ್ಲ ನೆಟ್ಟು ಒಂಜೆ ಮುಳ್ಳಿಪ್ಪುನು ಮಸ್ತ್ ಮಾಸ ಇಪ್ಪುಂಡು ಮೀನುಡು ಇತ್ತೇನಾಗಿ ಏನು ಮಸಾಲೆಗೆ ತಂದು ಪಂಪೆ ಒಂಜಿ 17 ಮುಂಚಿ ಕೆಂಪು ಮುಂಚಿ ಬೆಳ್ಳುಳ್ಳಿ ಒಂಜಿ ಐನಾಜಿಸಲು ಒಂಜಿ 20 ತೆಡ್ಡೆ ಮುಂಚಿ ಬಕೊಂದು ಜಿಂಜರ್ ಪೌಡರ್ ಶುಂಠಿದ ಬೊಕ ಮಂಜಲು ಕೊತ್ತಂಬರಿ ಬೊಕ ಚೂರು ಜೀರಿಗೆಗೆ ತಂದೆ ಈತೇನು ಪೂರ ಇತ್ತೇನು ಮಿಕ್ಸಿ ಜಾರ್ ಪಾಡುವೆ ಜಾಸ್ತಿ ಖಾರ ತಿನ್ಪಿನಕುಲಂಡ ನೆಕ್ಕೊಂತೆ ಖಾರದ ಮುಂಚಿಲ ಪಾಡ್ಲೆ ಯಾನ್ ಎಡ್ಡೆ ಮುಂಚಿ ಪೂರ ಪಾಡ್ದೆ ಅಂಚದು ಈತೆ ಮುಂಚಿಗೆ ತಂದಿನಿ ಇತ್ತೆ ಒಂದೇನೆ ನಂಚಿ ಪೇಸ್ಟದ ಲೆಕ್ಕ ಮಲ್ಪೆ ಒಂದು ಪೂರ ಮಸಾಲ ಪೊತ್ತುದ್ಗೆ ತಂದಿನ ಬಜ್ಜಿ ಮಸಾಲತ್ತು ಪೊತ್ತುದ್ಗೆ ತಂದೆ ಜಿಂಜರ್ ಪೌಡರ್ ಇಜ್ಜೆಂದಂಡ ಶುಂಠಿಲ ಪಾಂಡ ಹಾಪುಂಡು ಮತ್ತೆ ಉಪ್ಪು ರುಚಿಗೆ ಬೋಡೇನತೇನು ಉಪ್ಪು ಇತೆನ್ನಕ್ಕೆ ಕಡೆವನಾಗ ಪುಳ್ಳಿಗೆ ವಿನಿಗರ್ ಪಾಡೊಂದುಲ್ಲೆ ಲಿಂಬೆ ರಸ ಎಲ್ಲ ಪಾಡೊಲಿ ಬೇತೆ ಉಪ್ಪುಲಿಲ್ಲ ಯೂಸ್ ಮಲ್ಪೊಲಿ ಏನು ವಿನಿಗರ್ ಪಾಡ್ದಿನಿ ಒಂಜಿ ಮುಜಿ ಚಮಚದ ವಿನಿಗರ್ ಪಾಡ್ದೆ ಒಂದು ಪೇಸ್ಟ್ ಮಲ್ದಿಗೆ ತಂದಿದ್ದೇನೆ ಆ ಪೇಸ್ಟ್ಗೆ ಒಂಜಿ ತೆತ್ತಿ ಪಾಡುವೆ ಇಂಚ ಅಂತಡ ನಮ್ಮ ಮಸಾಲ ಚೂರ್ಲ ಬುಡ್ಪುಜಿ ಮೀನು ಹಿಡ್ದು ಫ್ರೈ ಮಲ್ಪನ ಲಾಯ್ಕದ್ ಬರ್ಪುಂಡು ಮೀನ್ದ ಫ್ರೈ ತಿನ್ ಸರಿ ಮಿಕ್ಸ್ ಮಾಡ್ತ ನೋಡು ಸರಿ ಮಿಕ್ಸ್ ಮಲ್ತಿಗೆ ತಂದೆ ತೆನೆಗೆ ಒಂದೆಂಚು ಮೀನು ಮಸಾಲ ತಾಗ ಇಂಚ ಬರ್ತೀನಿ ಇಂಚದಾಗವಡು ಬರ್ತಿನ ಇಟ್ಟು ಮಸಾಲ ಪುದ್ಕುಲ್ಲೋಡು ಅದಾಗ ಮೀನು ಲಾಯ್ಕ್ ಮಸಾಲ ಒಯ್ತೊಂದು ಟೇಸ್ಟ್ ಹಾಕೊಂಡು ಮೀನು ಬಗ್ಗದ ಮಸಾಲ ತಗೊಡು ಒಯ್ಟೆ ಬರ್ದನಮ್ಮ ಐಟೆ ಮೀನು ಕಡಕ್ ಇಪ್ಪುಂಡು ರೆಡ್ ಸೈಡ್ದೆಲ್ಲ ಚೂಲಿಗೆ ಇಪ್ಪುಡು ನೆತ್ತ ಮಿತ್ತದ ಸುತ್ತ ಬರ್ತದು ಸುತ್ತ ಲಾಯ್ ಕಟ್ ಮಲ್ಪೊಡು ಐಡ್ದು ಬೊಕ್ಕ ನೆತ್ತ ಚೂಲಿಗೆ ಇಪ್ಪರೆ ಲಾಯ್ ಬರ್ಪುಂಡು ಪೂರೆಕ್ಲ ನಿತ್ತ ಮಸಾಲ ಪಾಡ್ದು ದೀತೆ ಮುಂದಿನ ಒಂಜಿ 2 ಗಂಟೆ ಅಂಡಲ್ ದೀವೋಡು ಕಮ್ಮಿ ಅದ ಎಡ್ಡೆ ಮಸಾಲ ಒಯ್ತನುಂಡು ಜಾಸ್ತಿ ಇಲ್ಲ ದೀವೊಲಿ ಫ್ರಿಜ್ ಹಿಡ್ದಿಂದ ಎಡ್ಡೆ ಬರ್ಪುಂಡು ಫ್ರೈ
ಫ್ರೈ ಮಲ್ಪರಿತ್ತೆ ಒಂಚಿ ಪ್ಯಾನ್ ಇದಕ್ಕೆ ಎಣ್ಣೆ ಪಡ್ದೆ ರವೆ ತಾಗದು ಫ್ರೈ ಮಲ್ಪರ್ ಪಡ್ವೆ ಒರಾಯನ್ ರೆಡ್ ಮೀನ್ ಪಾಡ್ದಿಗೆ ತಂದೆ ಒಂದು ಸೈಡ್ ಕಾಯ್ದುಂಡು ಉಲ್ಟಾ ಮಲ್ತ್ ಪಾಡ್ವೆ ಮೀಡಿಯಂ ಗ್ಯಾಸ್ ದೀದು ಫ್ರೈ ಮಲ್ಪೊಡು ಇದು ರವೆ ಪೂರ ಕರೆಂಟ್ ಉಜಿ ಮೀನು ತೂವರೆಗ್ಲ ಶೋಕ್ ತೋಜುಂಡು ತಿನ್ರೆಗ್ಲ ಎಡ್ಡೆ ಟೇಸ್ಟ್ ಇಪ್ಪುಂಡು ರೆಡ್ ಸೈಡ್ಲ ಸರಿ ಕಾಯ್ದುಂಡು ಎಡ್ಡೆ ತೂಜಾವ ನೆಂಚಾತನಂದು ಚೆನ್ನಿಗ್ಲೋರೆ ಟ್ರೈ ಮಲ್ತುಲಿ ಮೀನು ಫ್ರೈ ಮಲ್ತದು ಚವರಿ ಇದನ್ನ ಕಾಯದ್ಗೆ ತಂದಾನೆ ಇನ್ನು ಕುಕ್ಕರ್ ಮೀನ್ ಫ್ರೈ ರೆಡಿ ಆತಂಡು ನಿಗುಳಿಂಚವರ ಟ್ರೈ ಮಾಡ್ತಿಲ್ಲ ಇಂಚ ಪಡ್ನೆ ಮಸಾಲ ಟೇಸ್ಟ್ ಬರ್ಕೊಂಡು ಓಕೆ ಬಾಯ್.